ಹಾಯ್ ಹಲೋ ನಮಸ್ತೆ ಮಾತಿರೇಕಿಲ್ಲ ಎಂಚಲ್ಲರು ಸೌಖ್ಯತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನಿತ್ತೆ ಬೇಲಿರ್ದು ಬತ್ತಿನತ್ತೆ ಬನ್ನಗನೆ ಆಂಡ್ ಏಲರ ಆ್ಯಂಡ್ ಅಂಚ ಬನ್ನಗ ಅವೇ ಅಮ್ಮ ಪಿದೈಡ್ ಇರಕತ್ತಿರೊಂದುಲ್ಲೆರ್ ಮಾಮ ಕುಲೋಂದೆರ್ ದೊಡ್ಡ ಒಂಜಿ ಗೊಡಿಟ್ ಬೀಡಿಗಟ್ಟುವೆರಿಗೆ ಕೂಡ ಗೊಡಿಡು ಸೀರಿಯಲ್ ತುಳ್ಳ ಇಂಚ ನೋಡ್ದೆರ್. ಅದೇ ಒಂದು ಸೀರಿಯಲ್ ಇತ್ತನ ಪಕ್ಕ ದಾಲ ಬರ್ಚು ಒಂಜಿ 6 ಗಂಟೆರ್ದು 10 ಗಂಟೆ ಮುಟ್ಟ ಸುರು ಮಲ್ಪೆರ್ ತುಯ್ಯರೆ ಅಂಚಾರು ಟೀ ತೊಂದುಲ್ಲೆರ್. ಯಾನಿತ್ತೆ ಉಳೆ ಬತ್ತಿನಾತೆ ನನ್ನ ಫ್ರೆಶ್ ಅಪ್ ಆವೊಡು ಸುಮಾರು ಬೇಲೆ ಮಾತ್ರ ಉಂಡೆನ ಅಂಚ ಅಮ್ಮ ಬಂದಿರು ನುಪ್ಪು ಕೈಪು ಉಂಡು. ದಾದ ಮಲ್ಪೊನ ದಾಲ ಕೈಪು ಬೇತೆನೆ ಬೇತೆ ದಾಲ ಬುರ್ಚಿ ಆಮ್ಲೆಟ್ ಮಲ್ಪು ಕೈಕ್ ನೀರಿರು ಆಮ್ಲೆಟ್ ಬಕದಾಲ ಅತ್ತ ವೆಜ್ ಎಂದು ಗೊತ್ತು ಜನಿಕ್ ಅಂತ ಬಂದಿರು. ಒಂದು ಎಗ್ಗದ ಆಮ್ಲೆಟ್ ಅತ್ತಮ್ಮ ವೆಜ್ ಆಮ್ಲೆಟ್ ಎಂದು ಬಂದೆ ಲೈಕ್ ಆವ ಮಲ್ಪು ಎಂದು ಬಂದೆ ಅಂಚಲ್ಲ ನಾವು ಮಲ್ಪುಡ ಆ ರೆಸಿಪಿ ಅಂತ ಪಾಡುವೆ ತೂಲೇವಿ ಬಲಿ. ವೆಜ್ ಆಮ್ಲೆಟ್ಗೆ ಏನ ಮಾತ ಬೋಡು ಪಂಡ ನೀರುಳ್ಳಿ ಕಾಯಿ ಮುಂಚಿ ಟೊಮೆಟೊ ಬೇವುರೆ ಕೊತ್ತಂಬರಿ ಸೊಪ್ಪು ಬಕ್ಕ ಜೀರ್ದೇರಿ ಮಂಜಲ್ದ ಪೊಡಿ ಉಪ್ಪು ಗರಂ ಮಸಾಲ ಬಕ್ಕ ಎಣ್ಣೆಲ ಕಡ್ಲೆ ದಿಟ್ಟಲ ಒಂದು 2 ಬೋಡು ಒಂಜಿ ಬಾಜನಗ್ ಪೂರ ನಮ್ಮ ಈ ತರಕಾರಿ ಬುರುಂಡತೆ 3 ದಿನ ಅವನ್ ಪೂರ ಪಾಡೋಡು ಮಿಕ್ಸ್ ಮಲ್ಪೆರೆ ಅಂದ್ ಈ ಮಸಾಲ ಐಟಮ್ಲ ಪೂರಲ ಪಾಡೋಡು ಅವೆಲ್ಲ ಅಂಚ ಪಾಡಿ ಬಕ್ಕ ಈ ಕಟ್ಲೆಟ್ ಉಂಡತೆ ಅವೆನ್ ನಮಕ್ ಏತ್ ಬೋಡು ಆತು ಪಂಡ ಅವು ದಿಂಜ ಹಾಕುನು ಒಂತೆ ಪಾಂಡಲ ಪಂಡ ಅವು ದೋಸೆ ಮೈತಿಲಕ ಮೈಪುನತೆ ಅಂಚ ತೂದು ಪಾಡ್ಲೆ ಅವು ಮಸ್ತ್ ಪೊಡಿ ಪಾಂಡಲ ಮಸ್ತ್ ಹಾಪುನು ಕಲತ್ತಿನ ಐಕ್ ಏತ್ ಬೋಡು ಆತೆ ಪಾಡ್ಲೆ ಬಕ್ಕ ಕಲಪುನಗಲ ಸಮ ಕಲಪುಡು ಅವು ಗಂಟು ಉಪ್ಪರೆ ಬಲ್ಲಿ ಅವು ನಮ್ಮ ತಿನ್ನಗ ಅವೇ ತಿಕ್ಕಿಲಕ ಆಪುನು. ಐಕ್ ಸುರು ನಮ್ಮ ನೀರು ಪಂಡ ದುಂಬೆ ಸುರು ಫುಲ್ ಮಿಕ್ಸ್ ಮಂತದ್ದು ಬಿಡೋಡು ಆಯ್ ಬಕ್ಕ ನೀರು ಮೈತದು ಸಮ ಮಿಕ್ಸ್ ಮಲ್ಪೊಡು ಕ್ಲಿಯರ್ ಅದು ಬರೋಡವು ಆಯ್ ಬಕ್ಕ ಒಂದು ಕಾವಲಿಗೆ ಎಣ್ಣೆ ದೀದು ಎಣ್ಣೆ ಸಮ ಬೆಚ್ಚಾದು ಈ ಆಮ್ಲೆಟ್ ಕಲತ್ತು ದಿಯತೆ ಅವೇನು ಮೈಪೊಡು ನಮ್ಮ ಎಂಚ ದೋಸೆ ಮೈಪು ಅಂಚನೆ ಮಲ್ತು ನಾಂಡ್ ಅವು ಪಂಡ ಜಾಸ್ತಿ ದಪ್ಪ ಮಲ್ಪನ ಬುಡ್ಚಿ ದಾಯ್ ಪಂಡ ಅವು ಉಲಾಯ್ಡ್ ಬೇಯ್ಪುಜಿಜಿಂದ ನಮ್ಮ ಅವು ಆನಿಯನ್ ಮಾತ್ರ ಉಂಡತೆ ಅವು ಅಂಚಿನ ಊರಿನ ಪಜ್ಜಿ ನಮ್ಮ ಮೈತಿ ಬಕ್ಕ ಒಂದು ಸಮೋಟು ತೆಲ್ಪು ಮಂತದು ಬುಡೋಡು ಯಾಕೆ ಬಾಯಿ ಮುಚ್ಚಾದು ಕಾಯಿ ಬಕ್ಕ ಕೂಡ ಮಗತ್ತು ಪಾಡೋಡು ಅವೇನು ರಡ್ಡು ಮೇಲ ಕಾಯೋಡತೆ ಯಪ್ಪ ಎಣ್ಣೆಲ್ಲ ರಟ್ಟು ಚೂರು ಜಾಗ್ರತೆ ಮಲ್ಪುನಾಗ ಅವು ಪನ್ನೇನ ಗೊತ್ತಿನ ಒಂಜಿ ಗೈಟ್ ಮೊಬೈಲ್ ಉಂಡತೆ ಒಂಜಿ ಗೈಟ್ ಇಮೆಟ್ ಮಗು ತೊಂದ್ಲ ಉಲ್ಲೆ ಅವು ಎಣ್ಣೆ ರಟ್ಟು ಜಾಗ್ರತೆಡು ಸೂತ ಬಾಕಿಲ್ಡು ಮಾತ ತುಲೆ ರೆಡಿ ಆಂಡ್ ತುಕ ನಮ್ಮ ಟೇಸ್ಟ್ ತುಕ ಎಂಚಂಡ್ ಶೋಕು ತೋಜುಂದುಂಡು ಅಂಚೆನ್ ಟೇಸ್ಟ್ ಲಾತೆ ಸೋಕುಂಡು ತುಲೆ ಒನಸುಗ್ಲ ರೆಡಿ ಮಂತೆಂಕುಲು ಆಮ್ಲೆಟ್ಲ ರೆಡಿ ಆಂಡ್ ಬಕ್ಕ ಅಮ್ಮ ನೆತ್ತ ಮನುಲಿದ ಕೈಪ್ ಮಂತಿದೀರು ಮಧ್ಯಾಹ್ನ ಅವೇ ಉಂಡು. ಹಾಯ್ ಒನಸ್ ಮಾತ ಆಂಡ್ ಒನಸಾದು ಆಮೇಲೆ ತಿರ್ಗದು ಬರ್ತೀನಿ ಈ ಸೆಕೆಗೆ ತಿರ್ಗುನತ್ತು ಇದೇ ಪೋಪು ನನ್ನ ಬೊರ್ಚಿಂದ ಫ್ಯಾನ್ದ ಗಾಲಿಗೆ ಕುಲ್ಲುಕಾತ್ ನಮ್ಮನೆ ಸೆಕೆ ಗೊತ್ತುಂಡೆ ಈ ನಮ್ಮ ಮೂಳು ಕುಡ್ಲಡೆ ಜಾಸ್ತಿ ಅಂದ ಇಂಚ ಸೆಕೆ ಗೊತ್ತುಜ್ಜಿ ನಮ್ಮಿತ ಕುಡ್ಲಾಡೆ ಇಲ್ಲ ತೈಕ್ ಅಂಚ ನಾ ಎನ್ನು ನಾನು ಶಾಪಡ್ ಕುಲ್ಲೊಂದು ಆ ಫ್ಯಾನ್ದ ಗಾಲಿಗೆ ಆಪುಜಿ ಕುಲ್ಲೆರೆ ಈ ಟವಲ್ ಉಂಡದೆ ಅವು ನಿಂಚ ಮಂತದ್ದು ಒರೆಸುನಗ ಕಪ್ಪು ಉಪ್ಪುಂಡು ನನ್ನ ಮಾರ್ಗದ ಸೈಡ್ ಇಟ್ಟು ಬೇಲೆ ಅನ್ಪುನಕ್ಲ ಆಡಗ ತುಪ್ಪಿದೈಡೆ ಹೂವೆ ಬೇಲೆ ಮಂತೊಂದು ಆಮೆಕ್ ಉಪ್ಪುನಕ್ಕೆಲ್ಲ ಉಪ್ಪುಂಡತಿ ಅಂಚಿನ ಪಾರ್ಸಲ್ದ ಬಕ್ಕ ಸಪ್ಲೈ ಮಲ್ಪುನ ಅಂಚ ಪೂರ ಬೇಲೆ ಮಲ್ಪುನಕ್ಲು ಎಂಚ ಪಾಪ ಬೆನ್ಪೇರ ಅಂದ್ ಗೊತ್ತಾಪುಜಿ ನಮಕೆ ಆಪುಜಿ ಮರಿ ಸೆಕೆಗೆ ತಡೆತೊಂಡ್ರೆ ಫ್ಯಾನ್ದ ಗಾಲಿಡು ಎಸಿಡು ಇತ್ತಿನಕ್ಲೆಗೆ ಆಪುಜಿ ನನ್ನ ಆಕುಲು ಎಂಚ ಪಾಪ ಒಂತುವೆರ ಆ ಸೂರ್ಯದೇವಿಡ ರಿಕ್ವೆಸ್ಟ್ ಮಲ್ಪುಡ ಅಂದನ ಒಂತೆಗೆ ದೊಂಬು ಕಮ್ಮಿ ಮಲ್ಪುಲೇಂದು ಅಂಚಿನ ಮಾತಕತೆ ಬಕ್ಕ ಮಂತಿನ ರೆಸಿಪಿ ಎಂಚಾಂಡ್ ಶೋಕಾಂಡೆ ಎಂಕು ಶೋಕಾಂಡ್ ಟೇಸ್ಟ್ ಆದಿತ್ತನು ಗೊತ್ತು ನಿಕ್ಲು ಅವರೇ ಟ್ರೈ ಮಲ್ಪುಲಿ ನಿಕ್ಲಿಗ್ಲಿ ಇಷ್ಟ ಆಪುನು ಖಂಡಿತನೆ ಎನ್ನ ಪಾತೆರ ಅಂದಾತಂತುಲು ಹೊರ ಮಲ್ಪುಲಿ ದಯವಂಡ ನಾನ್ ವೆಜ್ ಏರ್ ತಿನ್ಪುಜಿರ ಎಗ್ ಏರ್ ತಿನ್ಪುಜಿರ ಅಕ್ಲು ಈ ಟೈಪ್ದು ಒಂಜಿ ರೆಸಿಪಿ ಮಲ್ಪೊಲಿ ಈಸಿ ಉಂಡು ತುಯರತ್ತೆ ದಾಲ ಹೆಚ್ಚು ದಾಲ ಸಾಮಾನು ಬೋಡು ಒಂದಿದ್ದು ನಮ್ಮ ಇಲ್ಲಡೆ ಏನೋ ಉಂಡು ಅವನೇ ಪಾಡ್ದು ಮಲ್ಪುನ ದಾಲ ಬೇತೆ ಪಿದಾದ ಐಟಮ್ ಕಂತ ಪಾಡೋಡು ಒಂದು ದಾಲ ಇಜ್ಜಿ ನಿಕ್ಲಿ ದಾಲ ಬೇತೆ ಮೀನಿ ಪಾಡ್ರೆ ಇಷ್ಟೆತ್ತನೆ ಮೀನಿ ಈ ಕ್ಯಾರೆಟ್ ಪೊಟ್ಯಾಟೊ ಅವು ಪೂರ ಪಾಡ್ರೆ ಪಾಡೋಲಿ ಏನೋ ಪೂರ ಪಾಡ್ರೆ ಟ್ರೈ ಮಂತಿದ್ದೆ ಕ್ಯಾರೆಟ್ ಪಂಡ ಅವು
ಎಂಚಿನ ಕಿಂಜ ಕಿಂಜ ಪೀಸ್ ಆವಡು ಅವು ಬೊಕ್ಕ ಪೊಟೇಟೊ ಅವು ಪೂರ ಪಾಂಡ ಶೋಕ ಆಪುಂಡು ಅಂಡ ಆಯನ ಖಾಲಿ ಇನಿ ಇತ್ತೆಟೆ ಮಂತಿನಿ ದಾಲ ಹೆಚ್ಚದಲ್ಲಿ ಇಜ್ಜಂಡ ಆತೆತ್ತಿನಿಲ್ಲಡ ಅಂಚ ಅವೆಟೆ ಮಂತಿನಿ. ಈ ರೆಸಿಪಿ ಪಂಡ ಎಂಚಿನ ಗೊತ್ತುಂಡೆ ಎನ್ನ ಆಂಟಿ ಇಲ್ಲೇರು ಬಾಂಬೆದಾರು ಆರು ಊರು ಬಣ್ಣಗ ಮಂತೊಂದಿತ್ತಿರ ಅವು ವೆಜ್ ಆಮ್ಲೆಟ್ ಅತ್ತು ಐಕೆ ಇಂಜಾನ್ಪಿ ಜುಂಕ ಇಂಜಾಮಿ ಜುಂಕ ಜುಂಕ ಜುಣ್ಕಗೆ ಎಂಚಿನ ಅವು ಅಲ್ತ ಬಾಂಬೆದಾಗೆ ಅವು ಆ ಟೈಪ್ ಗೊತ್ತುಂಡೆ ನಮ್ಮ ಬುರ್ಜಿ ಮಲ್ಪತ್ತ ಅಂಚೆನೆ ಅಂಚೆ ಊರು ಬಣ್ಣಗ ಆರು ಮಂತ್ ಕೂರೊಂದಿತ್ತಿರು ಎಂಕ್ಲೆ ದಾದನ ಟೇಸ್ಟ್ ಆಪಿನದಾಗ ನಾವು ಪೂರ ತಿನ್ಪುನನೆ ಇರ್ತದೆ ಎಂಕ್ಲೆ ಖಾಲಿ ನುಪ್ಪು ಚಟ್ನಿ ಅವೇ ಎಂಕ್ಲೆ ಪೂರ ತಿಂದು ಗೊತ್ತು ಪಿದೆದ ತಿನ್ಲ ಗೊತ್ತು ಜದಾಗ ಅಂಚ ಆರು ಊರು ಬಣ್ಣ ಮಂತುಗುರು ಭಾರಿ ಖುಷಿ ಆಪಿನಿ. ಅಂಚ ಏನ ಪೊಪ್ಪ ಅವೇ ವರ್ಷ ಊರು ಬತ್ತೆರ ಅದು ಪೊಪ್ಪಡ ಬಂಡ ಪೊಪ್ಪ ಇಂಚ ಸಂಜೆ ಆಂಟಿ ಮಂತು ಕೊರ್ದಿತ್ತಿರು ಒಂದೊಂದು ರೆಸಿಪಿ ಲಾಯ್ಕ್ ಆದಿತ್ತು ನೀರವರ ಮಂತು ಕೊರ್ಲೇನು ಬಂಡ ಐಕ್ ಅವ್ವ ಹೆಂಗೆ ಕುಡುಂಜಿನಿಕ್ಲೆ ರೆಸಿಪಿ ಮಂತು ಕೊರ್ಪ ಬಂಡರು ಅಂಚ ಹೂವು ಅದು ಪೂ ತುಕ್ಕ ಅಂದ ಐಕ್ ಪೊಪ್ಪ ಇಂಚಿನ ವೆಜ್ ಆಮ್ಲೆಟ್ ಮಂತೇರು ಅವು ಅಂತೂ ಸಕ್ಕತ್ತ ಆದಿತ್ತು ನಾಯಿ ಬಕ್ಕ ಅವನೇ ಫಾಲೋ ಮಂತೊಂಬತ್ತ ದಾಲ ನಮಕ್ ಆಮ್ಲೆಟ್ ಮಂತ್ ತಿನ್ನೋಡೊಂದೇ ಇಜ್ಜಿ ಒಂದು ಇಂಚ ಮಂದು ತಿನ್ನಾಂಡು ದಾಲ ಬೊರ್ಚಿ ಕಡಲೆ ಇಟ್ಟಿತ್ತು ನಾಂಡು ಒಂದು ತರಕಾರಿ ಪಾದು ಮಿಕ್ಸ್ ಮಂತದ ಆಮೇಲೆ ಮೇವು ಒಂದು ಕಾಯಿ ನಾಂಡು ಅಡಿಗೆ ರೆಡಿ ಏರೆ ಗೊತ್ತದಂತ ತಿನ್ನಕ್ಕಲ್ಲ ಮಲ್ಪೆರ ಆತ ಈಸಿ ಉಂಡು ಅಂಚಿನ ಮಾತು ಇಂಕ್ಲಿಗೆ ತೂಯರ್ಕೊಂಡು ವೆಜ್ಜಿಡೆ ಜಾಸ್ತಿ ಇಷ್ಟ. ನಾನ್ ವೆಜ್ ದೊಡ್ಡ ದೊಡ್ಡ ಪಂಡ ಫಂಕ್ಷನ್ ದಾರಿ ಕಾಸು ಬರ್ಪುನತ್ತ ಅದಾಗ ಬ್ಯಾಂಕ್ ಪೋನಾಗ ಅದಾಗೊಂಜಿ ಕನೊಂದಿತ್ತೇರು ಬಕ್ಕೊಂಜಿ ಊರ್ದ ಕೋಲದದಾಗ ಬಂಡಿದದಾಗ ಬಕ್ಕೊಂಜಿ ನಮ್ಮ ಅಷ್ಟಮಿದ ಮನದ ನಿಂಡತಿ ಇಂಜಾಮೇಕ್ ನಮ್ಮ ಮುಲ್ತ ಕುಟ್ಲ ದೂರುಡು ದಾದೇಸ್ಯ ಪನ್ಪುನದೆ ಆಮೇಟ್ ಉಡುಪಿದಂಚಿ ಪಾಡ್ಯ ಪನ್ಪುನ ಅವು ಚೇಂಜ್ ಉಂಡು ನನ್ನ ಕಲ್ಪೆರ ಉಂಡು ಆಮೇಲೆ ಅಂಚ ಕಲ್ತೊಂದುಲ್ಲೆ ಒಂತೊಂದು ಅಂಚ ಅದಾಗ ಮಾತ್ರ ಅಮ್ಮ ಊರುಡು ಬತ್ತಿ ಕುಲ್ಲಿ ಪಕ್ಕ ಸರಾಗ್ ಮೀನು ಒಪ್ಪ ಅದಾಗ ಮೀನು ಪೂರ ತಿಂಡ್ರ ಆಸೆ ಗೊತ್ತುಂಡಿ ತಿಂಡ್ರೆ ಜನ ಅಂಡೆತ್ತೆ ಎಣ್ಣೆನಾಗ ತಿನ್ನೋಲಿ ಪೌಡಂಡ ಅಂಡೆ ತಿಂದಿಂದು ಬಾಯ್ಡು ಒಯ್ದನಿತ್ತು ಏರೆ ಬೋಡು ಕೋರಿ ಮೀನು ಮಾತ ಒಂಥರ ಮುಖ ಸೆಟ್ಟಿತಿಲ್ಲ ಕಣ ಆತ ಅಂಚ ಯಾನ ಈ ರೆಸಿಪಿ ಅಂಚಿ ನಿಕ್ಲಿಗ್ಲ ಮಂತ್ ತುಪ್ಪ ಉಡ್ಪಂದು ಮಸ್ತ್ ದಿನ ಹುಟ್ಟೊಂದು ಇತ್ತೆ ಕಾಣಾಯ್ತು ಏಪದ ಇತ್ತೆ ಗೊತ್ತಂಡೆ ಪುರ್ಸೊತ್ತಿ ಜಿಂಕ್ ಅಂಚ ಹಿಂದಲ್ಲಾನ ಜಾಸ್ತಿ ವೀಡಿಯೋ ಮಲ್ಪೆಲ್ಲ ಪೋಂದಿದ್ದೆ ದಾದನ ತೀರುಲ್ನ ಇಜ್ಜಿ ಒಂಜಿ ಗೋಡಿಡು ಅವಳ ಬೇಲೆದವ್ಲಾನ ಒರ್ತಿ ಒಂದೊಂದು ಜನ ಬರ್ಪೇರು ಅಕ್ಲೆ ಸಟ್ಟೆ ಆಪುಜಿ ಒಂದಿನ ಮಲ್ಪೇರು ಬಿಟ್ಪೇರು ಪೋಪೇರು ಬೇಲೆ ದಾಯಿಂದ ಗೊತ್ತುಜಿ ಕಂಡೇರ್ದು ಬಯ್ಯ ಬೇಲೆ ಮಂತಿದೆ ಅವ್ರು ಸುಸ್ತಾದ ಪೋಪುಂಡು ಇತ್ತಾಗ ಬಿಡ್ದು ಸೀಸನ್ ಅತ್ತೆ ಅಂಚ ಮಸ್ತ್ ಕಸ್ಟಮರ್ ನಕ್ಲಿತ್ತವು ಗೊತ್ತು ರಜೆತ ಜೋಕ್ಲು ರಜೆ ಪುರಪ್ಪುನಂಚೆ ತಿರ್ಗೆರೆ ಬರ್ತಾರೆ ಬಕ್ಕಿತ್ತೆ ಮದ್ಮದ ಸೀಸನ್ ಅತ್ತ ಹೋಗುದು ಐಟೈಟ್ ಸುಮಾರು ಹಾಲ್ ಪುರ ಉಂಡೆ ಶಾಪ್ ಉಂಡತೆ ಬೇಲೆ ಮಲ್ಪುನ ಐಟೆ ಅಂಚಾಡೆ ಮದ್ಮೆಗ ಅಡೆ ಗಿಡೆಗೆ ಬತ್ತಿನ ಕಲ ಕಸ್ಟಮರೇ ಜಾಸ್ತಿ ಇಲ್ಲೇರು ಅಂಚೆ ಒಟ್ಟಿಗೆ ಮ್ಯಾನೇಜ್ ಮಂತದ್ದು ದಾಲ ಬಲ್ಲಿ ಗೊತ್ತು ಸಾಕಾದಪ್ಪನ ಇಲ್ಲ ಬತ್ತೆ ಪಾತರ್ನಜ್ಜಿ ಮತ್ತು ಮನೆ ಬಂದವರು ಜುಪ್ಪು ಕಂದ ಆಪುನ ಅಂಚ ಆಪುನ್ ಗೊತ್ತಿನಿ ಅಂಚ ಅಮ್ಮ ಇನಿ ವಿಡಿಯೋ ಮಲ್ಪರಿಜ್ಜನಿಕ್ ಉಂತುಲಮ್ಮ ದಾಲ ತೀರೊಂದು ಮಲ್ಪೆ ಎಲ್ಲ ವಿಡಿಯೋ ಮಾಡ್ರಿಜ್ಜ ಹಿಂಗೆ ತೂಯರುಂಡು ಮೊಬೈಲ್ಡು ಎಂದು ಯಾಮೂಲಿ ಈತ್ ಪಾತರ್ನ ಆರಕೆಪಿ ಕೊರ್ಪುಜೆ ಯಾರೇ ಬೇತೇನು ಸಪ್ರೇಟ್ ಆದ ಮೊಬೈಲ್ಡು ಕೂಡ ತೂವೋಡಾರಿಗೆ ಅಂಚಿನ ಮಾತ ಕತೆ. ಯಾನ ಮಂತಿನ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡದ್ ಏನೊಂದು ಲಂಚಿನೇ ಬೇತೆ ನಾನು ಓ ಆಂಡಲ್ ಪೊಸ ತಿತ್ತುಂಡ ಅವೇ ನಾನು ನಿಕ್ಲೆದರು ರೆಸಿಪಿ ಮಂತ್ ತುಪ್ಪವೆ. ಓಕೆ ಗಾಯ್ಸ್ ನನ್ನ ಹೊಸ ಲಾಗರ್ ತಿಕ್ಕೊಂದಲ್ಲ ಅಂಚೆನೆ ಏರ್ ಮಾತು ಸಬ್ಸ್ಕ್ರೈಬ್ ಮಂತದು ಜರು ಮನ್ಪುಲೆ ಬಕ್ ಎಂಚಿನ ಕೆಲವು ವೀಡಿಯೋಸು ಪೂರ ಮಸ್ತ್ ವ್ಯೂಸ್ ಆತಂಡು ಖಾಲಿ ತೂಪೇರು ಪೂರೇರ್ಲ ಅಂಡ್ ಸಬ್ಸ್ಕ್ರೈಬ್ ನಿಮ್ಮ ಕೊರ್ಪುನೆ ಇಜ್ಜಿದ ಎಂದು ಗೊತ್ತುಜಿ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ಬಂದೆ ಅನ್ನಿಕಲ್ ಒಂಜಿ ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ಅಂಚೆನೆ ಎನಿಕಲ್ ಫ್ಯಾಮಿಲಿ ದಕ್ಲಿಗೆ ಆವಡು ಫ್ರೆಂಡ್ಸ್ ನಕ್ಲಿಗೆ ಆವಡು ಮಾತೆರಡಲ್ಲ ಪಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಲೈಕ್ ಮಲ್ಪರೆ ಶೇರ್ ಮಲ್ಪರೆ ಅಂಚೆ ನಿಕಲ ಸಪೋರ್ಟ್ ಇತ್ತಿನಾತಿ ಅನ್ನನ ಎಡ್ಡೆ ವೀಡಿಯೋ ಮಂತೊಂಪು ಪಂದಕ್ಕೆ ಏನೊಂದಿಲ್ಲ ಗಾಯ್ಸ್ ಟೇಕ್ ಕೇರ್ ನನ್ನ ಹೊಸ ಲಾಗರ್ ತಿಕ್ಕೊಂದಿಲ್ಲ ನನ್ನ ಎಲ್ಲದ ವಿಡಿಯೋ ತಿಕ್ಕಕ್ಕ ಟೇಕ್ ಕೇರ್ ಬಾಯ್.